ಸಂಚಾರಿ ಸ್ಟುಡಿಯೋದಿಂದ ನಾವು ಬಂದಿದ್ದೇವೆ. ಲಕ್ಷ ದೀಪೋತ್ಸವ, ಧರ್ಮಸ್ಥಳ ಲಕ್ಷ ದೀಪೋತ್ಸವಕ್ಕೆ ಈಗಾಗಲೇ ಜನ ಹರಿದು ಬರ್ತಾ ಇದೆ. ಯಾಕೆ ನಮ್ಮ ವಿಡಿಯೋ ತೂತು ಲೈಕ್ ಶೇರ್ ಕಮೆಂಟ್ ಕಾರಣ ಗಂಟೆ ಒಂಜಿ ಬೊಟ್ಟುದು ಬಿಡ್ಲವೆ ಇನಿ ಮಾಂತೆಲ್ಲ ಜಾತ್ರೆ ಬರ್ಪುನ ಒಂಜಿ ವಿಷಯ ರಾಜ. 10 ರೂಪಾಯಿ. 10 ರೂಪಾಯಿ. ಇದಕ್ಕೆ ಊದುದು ಯಾರು ಮಾರ್ರೆ? ಊದುದು ಯಾರು ಮಾರ್ರೆ? ಪಂಪಿಂದ. ಒಟ್ಟಾರೆ ಬೇನ ಇರಲಿ ಆಪುಣ ಜನತ ಪೂರಕ್ಕೆ ನೋಡ್ತಿ ಮಾರ್ರೆ. ಈ ಜನತ ಪೂರಕ್ಕೆ ಆವಂದು ಆ ಜನ ಡ್ಯಾನ್ಸ್ ಕ್ಲಾಸ್ ಆ ಜನ ಮರಿದೀಪು. Welcome to Sanchari studio. ಎಂಕ್ಲಿನುಲ್ಲ ಧರ್ಮಸ್ಥಳ. ಹಾಯ್ ಎಂಚೋಳರ ಮಾತ ನಮ್ಮ ಇನಿ ಬತ್ತನಂಚನ ಪ್ಲೇಸ್ ಕ್ಷೇತ್ರ ಧರ್ಮಸ್ಥಳ ಬೈದ ನಮ್ಮ ಒಂಜಿ ದಕ್ಷಿಣ ಭಾರತದ ಪವಿತ್ರ ಕ್ಷೇತ್ರ. 800 ವರ್ಷಗಳ ಇತಿಹಾಸ ಗಮ್ಮತ್ತು. ಉಪ್ಪುನಂಚನ ಪ್ಲೇಸ್ ನಮ್ಮ ಇನಿ ಗಮ್ಮತ್ ಮಲ್ಪರ ಬೈದ. ಫುಲ್ ಗಮ್ಮತ್ ಮಲ್ತೊಂದುಲ್ಲ ಎಂಕಲು. ನಿಗಲ ಬೈದಾರಂದ ಜಸ್ಟ್ ಕಮೆಂಟ್ ಮಲ್ಪ್ಲೇ ಬತ್ತಿತ್ತಾರನ ಕಮೆಂಟ್ ಮಲ್ಪ್ಲೇ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೇ ಫುಲ್ ಇನಿ ಎಂಕಲ್ನ ವಿಡಿಯೋ ಉಂಡು. ಇನ್ನು ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಆತೆ ಅತ್ತೆ ಬೆಲ್ ಬಟನ್ ಒತ್ತದು ಸಬ್ಸ್ಕ್ರೈಬ್ ಆಲಿ. ಹಾಯ್. ಎಂಕಲಿನ ಜಾತ್ರೆಗಿಂದ ಬೈದ. ಪೋಯ್ ಪೋಯ್. ఆయన ಹಂಗೆ ಹೊಡ್ತಿ ಸುರು ಇಲ್ಲಿ ಕಾಣ್ಬಿಡ್ತಿ ನಂಗೆ ಮನೆ ಸುರು ಇಲ್ಲಿ ಕಾಣ್ತೀರಿ ಮಾರು ಆಯ್ತು ಮುಂದೆನೆ ಸುರುಗೋಣ ಮನೆ ಗಡಿ ಗಡಿ. ಅಲ್ಲೇ ಆರು ಉಂತ ಇರತ್ತ ಇನ್ನು ತಾಯ್ತು ದುಂದಿ ಮಾರ. ಸಂಚಾರಿಂದ ಆಯಲ್ಲಿ ಪೊಲೀಸ್ ಸರ್ ಉಂತ ಇರತ್ತ ನಾವು ಹಿಂದೆ ಆಯ್ತು ಮಾರ ಇನ್ನೇ ದುಂದಿ ಸೇವೆ ಅಂತ. ಎಷ್ಟು ಜನ ಗೊತ್ತಿದ್ಯೋ ನಾವು ಹೆಚ್ಚಿನ ಗೊತ್ತಿದ್ದಿ ಪೂರ ಹಂಗ ಒಂದು ಮಾರ್ರೆ. ಒಂಜಿ ನೇರಿ ಲೈಟ್ ಗೊತ್ತಿರ್ತಾರ ಚಾನ್ಸ್ ಅದನ್ನ ಒಂಜಿ ಕ್ಯಾಮರಾ ಒಂದು ಗೊತ್ತದು ಜನ ಮಾರ್ರೆ ಪೂರ ಕೇನು ನೆಂಜಿನ ಸೇವೆನ ಮಾರ್ರೆ ಕೂಲೆ ಮಾರ್ರೆ ಪೂರ ತೂಪುನಿ. ಸುಬ್ಬು ಸುಬ್ಬು. ನೆರೆ ಇರತ್ತೆ ನೆಂಜಿನ. ಮೂಲತ್ತ. ಸಂಚಾರಿ ಸ್ಟುಡಿಯೋದಿಂದ ನಾವು ಬಂದಿದ್ದೇವೆ. ಲಕ್ಷ ದೀಪೋತ್ಸವ, ಧರ್ಮಸ್ಥಳ ಲಕ್ಷ ದೀಪೋತ್ಸವಕ್ಕೆ ಈಗಾಗಲೇ ಜನ ಹರಿದು ಬರ್ತಾ ಇದೆ. ಸೊ ಇವತ್ತು ಇದೆ, ನಾಳೆನೂ ಕೂಡ ಇದೆ. ತುಂಬ ಚೆನ್ನಾಗಿ ಮರ್ಯಾದೆ ಪುನಃ ಮಾರ್ರೆ ನಮ್ಮ ಪೋಯ್ ಮಾರ್ರೆ. ಓಯ್ ಓಯ್ ಓಯ್, ಬಲ್ಲೆ ಬಲ್ಲೆ ಬಲ್ಲೆ. ಸೆಲ್ಫಿಯಾ? ಸೆಲ್ಫಿ ವಿತ್ ಬುವಪ್ಪ. We are still guys no. ಎಂಚ ಬಾತಲ್ಲ ಬಾತಲ್ಲ. ಹಾಯ್ ಹಲೋ ಎಲ್ರಿಗೂ ನಮಸ್ಕಾರ. ಸಂಚಾರಿ ಸ್ಟುಡಿಯೋವನ್ನು ಲೈಕ್ ಮಾಡಿ, ಶೇರ್ ಮಾಡಿ, ಕಮೆಂಟ್ ಮಾಡಿ. ಈರ್ನ ಕನ್ನಡ ಎಂಗ್ಲ ತುರುಟ್ಟು ಬಂದಿಲ್ಲ ಎಂಗ್ಲ ಸಂಚಾರಿ ಸ್ಟುಡಿಯೋವನ್ನು ಐನ ವೀಡಿಯೋ ಏಪಲ ವೀಡಿಯೋ ಬಡೊಂದಿಪ್ಪೇರೆ. ಯಾಕೆ ನಮ್ಮ ವೀಡಿಯೋ ತೂತು ಲೈಕ್ ಶೇರ್ ಕಮೆಂಟ್ ಕಾರಣ ಗಂಟೆ ಒಂಜಿ ಬೊಟ್ಟುದು ಬಿಡ್ಲವೆ ಅವು ನೀನು ಗಂಟೆ ಬೊಟ್ಟುದು ಬಿಟ್ಟ ಅವನಿಗೆ ಐತ ನೋಟಿಫಿಕೇಶನ್ ಬರ್ಪುಡು ಪ್ರತಿ ಒಂಜಿ ವೀಡಿಯೋ ನಿಗಲೆ ತಿಕ್ಕೊಂಡು ಆಯ್ತಾ. ಓಕೆ ಬಾಯ್. ಬರೋದಿಲ್ಲ ಯಾವ ಹಾಯ್ ಬಂದು ಬಂದಲೆ ಬಾರಿ ಪೊರ್ಲುದ ಈ ಒಂದು ಧರ್ಮಸ್ಥಳ ಲಕ್ಷ ದೀಪೋತ್ಸವ ನಡ್ತೊಂದುಂಡು. ಸೊ ಮಸ್ತ್ ಜನ ಉಂಡು. ಸೊ ಬಾರಿ ಪೊರ್ಲು ಪೊರ್ಲಾದೆ. ಎದುರುಲಿ. ನಾನೆಲ್ಲ ಉಂಡೆ ಸತ್ಯ. ಎರ್ತು ಬತ್ತಿಲ್ಲಿ. ಹಾಂ. ಈತೆ ಒಬ್ಬನ ನೀನು. ಏ ಆ ಜನ ನಾಡುವತ್ತಲ್ಲ ನಾವು. ರೌಂಡ್ಗೆ ಬರ್ತೇನೆ. ಈಗ ಮುಲ್ಲರ ಅಲ್ಲಿ పోయి ಅಲ್ಲಿ పోయి ಅಲ್ಲಿ పోయి ಅಂಚ ಅಂಚ ಹೋಗಿ ಅಂಚ ಅಂಚ ಹೋಗಿ. ಒಂಜಿ ಸಂತೆ ಬತ್ತು ಒಂಜಿ ದೆತ್ತೊನೆರ್ ಉಂಡು. ಅವು ಪರ್ಸನಲ್ ಪನ್ಪೈರ್ ದಾದಂದು ಒಂಜಿ ಉಲ್ಲ ಆಚೆ ಅಂಚ ಅಪಂಡ ಎಲ್ಲ ಒಂಚೂರು ಪಾಡ್ಲಿ ಪಾಡ್ಲೆ ಸೂಳೆ ಮೂಳೆ ಬಳ್ಳುಂಡು ತೋಜೊಂದುಂಡು ಬಳು ಬಳು ಬಳ್ಳುಂಡು ಐದೈದ. ಇದೊಂದು ಇದೆ ಪ್ಲೇ ಇಂದ ಪ್ಲೇ ಇದೊಂದು. ಏನು? ಕ್ಯಾಮರಾಮ್ಯಾನ್ ಸಂತೋಷ್ ಜೊತೆ, ಕ್ಯಾಮರಾಮ್ಯಾನ್ ಸಂತೋಷ್ ಜೊತೆ. ಮೆಲ್ಲ ಮೆಲ್ಲ. ಧರ್ಮಸ್ಥಳ ಲಕ್ಷ ದೀಪೋತ್ಸವ ನಡತೊಂದುಂಡು. ಸೊ ಬಾರಿ ಪೊರ್ಲು ಆತಂಡ್ ಧರ್ಮಸ್ಥಳ ಲಕ್ಷ ದೀಪೋತ್ಸವ. ಈ ಒಂಜಿ ಜಾಗೆಡ್ ಬಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ಲ ಆವೊಂದುಂಡು. ಸೊ ಪೂರಕ್ಕೆ ನೋಡ್ಚಿ ಕುದುರೆಗೆ ಜ್ವರ. ಈ ಜನ ಪಾತೆರ್ ಮಸ್ತ್ ಪಾತೆರ್. ಈ ಜನ ಇರ್ ಪಾತೆರ್ ಪೋರ್ಚಿ ಒಂಚೂರು. Okay, thank you, ಗಟ್ಟ thank you. ಗಟ್ಟ ಜನ ಈ ಜನ ಗಟ್ಟದ. ಮೇರೆ ಡ್ಯಾನ್ಸ್ ಕ್ಲಾಸ್ ಉಂಡು, ಐನ ಸಬ್ಸ್ಕ್ರೈಬ್ ಮಲ್ಪಲಿ, ಬೆಲ್ ಒಟ್ಟ ನೋಟ್ಲಿ. ಏತು ಒತ್ತರ ಅನ್ಬಾರ್ ಮಾರ್ರೆ. ಆತೇತ್ ಬಂದಿಲ್ಲ ಕೂಲ್ ಕುಸಲ್ ಪನ್ಪುನ ತಂಡನೆ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಈ ಜನ ಅಂಡಲ ಈ ಬಂಡಲ ಸಬ್ಸ್ಕ್ರೈಬರ್ ಜಾಸ್ತಿ ಅವನಿಗೆ. ಕೋಟೆ ಕೋಟೆ ಸಂತಾನ ಕೋಟೆ. ಈ ಯೂತ್ ಮಾಡ್ಲಕ್ಕು ಟೀಮ್ ಯೂತ್ ಮಾಡ್ಲಕ್ಕುಂಟೆ. ಗಟ್ಟಿ ಗಟ್ಟಿ చెప్పే పోయి. ಇತರ ಪಾತಿರ್ಬೋದು. ನಮ್ಮ ನೆನಪು ತಿರುಪತಿ ಬಲ್ಲೆ ಎಂಕ್ ಕಾಲ್ ಪಾತಿರ್ಲ ಧರ್ಮಸ್ಥಳ ಬತ್ತಿನ ವಿಷಯದ ಪಾತಿರ್ಲ ಪಾತಿರ್ಲ. ಈಗಾಗಲೇ ನಾವು ಧರ್ಮಸ್ಥಳಕ್ಕೆ ನಮ್ಮ ಪಾದಸ್ಪರ್ಶ ಆಗಿದೆ. ಇಂದು ಸ್ವಾಮೀಜಿನ ಪಾದಸ್ಪರ್ಶ ಆತುಂಡು. ಧರ್ಮಸ್ಥಳಕ್ಕೆ ಪಾದಸ್ಪರ್ಶ ನಾವು ಈಗಾಗಲೇ ಇವರು ನಟವಾರಿಯ ಡ್ಯಾನ್ಸ್ ಮಾಡಿದ್ದೇವೆ. ಸೊ ಜನಸಾಗರಣೆ ಹರಿದು ಬರ್ತಾ ಇದೆ ಈ ಒಂದು ಕಾರ್ಯಕ್ರಮಕ್ಕೆ, ಈ ಲಕ್ಷ ದೀಪೋತ್ಸವಕ್ಕೆ. ಇದು ನಾಳೆಯ ಕೊನೆಯ ಒಂದು ಲಕ್ಷ ದೀಪೋತ್ಸವ. ತುಳುಟು ಬಂದ್ರೆ ಮಾರ್ರೆ. ಬಾರಿ ಪೊರ್ಲುದ ಒಂಜಿ ಈ ಒಂಜಿ ಕಾರ್ಯಕ್ರಮ ಲಕ್ಷ ದೀಪೋತ್ಸವ ಬಾರಿ ಪೊರ್ಲುಡ ಒಂದುಂಡು. ಇನಿ ಮಾಂತೆಲ್ಲ ಜಾತ್ರೆ ಬರ್ಪುನ ಒಂಜಿ ವಿಷಯ ರಾಜ ಇದು ಗೊತ್ತಿಪ್ಪು. ಇನಿ ಪ್ರತಿ ಒಂಜಿ ಮುಂಜು ಬರ್ಪುನ ಎನ್ನ ಪೋಲ್ ಹಂಚಿ ಬತ್ತಿ. ಇನ್ಸ್ಟಾಗ್ರಾಮ್ಗೆ ಸ್ಟೋರಿ ಪಾಡ್ಯಾರ. ಪ್ರತಿ ಊರ್ಲ ಬರ್ಪುನೆ. ಇದೆ ಅಲ್ಲ, ದೀಪ. ಸ್ಟೋರಿ ಪಾಡ್ಯಾರ, ಸ್ಟೋರಿ ಪಾಡ್ಯಾರ ಅಂದೇ ಬರ್ಪುನೆ. ಅವು ತೆಂಬಿಯಲ ತಿಮ್ಮಿತ ಮುರಂಡಿ ಲೆಕ್ ಪಟಕ್ ಅಂದೇ ಬರ್ಪುನೆ ಅಮ್ಮಿ. ಅಂಚ ಅಂಚ ಪಣೊಂದುಲ್ಲ ನಮ್ಮ ಎಪ್ಪಡ ಪಟಕ್. ಸೂಪರ್, ಸೂಪರ್ ಕಾರ್ಯಕ್ರಮ ದೇವಸ್ಥಾನ ಒಂದು. ಬತ್ತ ನಮ್ಮ ಕೈ ಮುಗಿದು ಹೋಗು. ಮನೋಭಾವಶಕ್ತಿಯಿಂದ ಭಕ್ತಿ ಸಂಗೀತಕ್ಕೆ ಹೆಸರಾದ ಈ ಸಹೋದರರು ಈ ಆಧುನಿಕ ಫ್ಯೂಷನ್ ಮತ್ತು ಜುಗಲ್ಬಂದಿ ಕೃತಿಗಳನ್ನು ಕೂಡ ರಚನೆ ಮಾಡಿದ್ದಾರೆ. ಕಿಶೋರ್ ಸಹೋದರರೊಂದಿಗೆ ವಯಲಿನ್ನಲ್ಲಿ ವಿದ್ವಾನ್ ಶ್ರೀ ಗಣಪತಿ ಅಜಿತ್ ಕುಮಾರ್ ಅವರು. ತಿರುಗಿ ತಿರುಗಿ ಬಚ್ಚಿದಂಡೆ ಎಂಕ್ ಬಚ್ಚಿದನ ಫುಲ್ಲು. ಸೂಪರ್ ಸೂಪರ್. ಧರ್ಮಸ್ಥಳ ಲಕ್ಷ ದೀಪ ಅಂತೂ ಬಾರಿ ಪೊರ್ಲಾತಂಡು. ಕಾರ್ಯಕ್ರಮ ಬಾರಿ ಪೊರ್ಲು ನಡತೊಂದುಂಡು. ಮಸ್ತ್ ಕಾರ್ಯಕ್ರಮ ಖುಷಿ. ನಡಪರ ಇಮೇರ ಪರ್ಮಿಷನ್ ಪಂಡ ಕೇಂತೀರು ಪಂಡ ಪೂರ ಇಪ್ಪುನಗಲ ಪೂರ ಇಮೇರ ಸಂಬಂಧದಾಗಲೇ ನಿಗ್ಲಡ 20 ರೂಪಾಯಿ ಪಡು ಪರ್ಸನ್ ಮಾತ್ರ ಪಿರಗೆ ಸೆಟ್ಟಿ ನೋಡ್ಚಿ ಎದುರಿಗೆ ಸೆಟ್ಟಿ ಇರಲಿ. ನಿಗ್ಲ ಸೇಫ್ಟಿ ನಿಗ್ಲ ಸುರುಗು ತೂವಲ್ನೈ ಬುಕ್ಕ ಜಾಲಿ ಬೋರ್ಡು ಆಂಡ ಪರ್ಸ್ ಪೋಂಡ ಎಲ್ಲೆ ಖಾಲಿ ಆವು. ಎಂತ ನೀನು ಜನ ಕಮ್ಮಿ ಇದ್ದಾನೆ, ಜನ ಕಮ್ಮಿ ಇದ್ದಾರೆ. ಜನ ಕಮ್ಮಿ ಕೊರೋನಾ ಕೊರೋನಾ ಬೊಕ ದಾನೆ ನೀ ಬರ್ರ ಬಲ್ಲಿ ಎರಡು ಎಲ್ಲ ಬರೋಡಿ ಎಲ್ಲ ಭಯಂಕರ ಅಂಚ ಬೊಕ್ಕ ಇಂಜಿನ ಬಣ್ಣ ಅಂತೆಲ್ಲ ಬಳ್ಳಿ ಕೋಲು ಮಾತ್ರ ಈಟಿದ ಮಾಡ್ತೀವಿ ಅವು ಒಂಜಿಗೆ ಹುಲ್ಲು ಹುಲ್ಲು ಅವು ಆಡೇ ಬರ್ಬೋದು ಭಯಂಕರ. ಓ ಇವತ್ತು ಬಲೂನ್ ಅತ್ತಿ ಅವು ಅವು ಹೆಚ್ಚು ಯಾವನ್ ಅವು ಹೆಚ್ಚಿನ ಅಂಶ ಅವು ಮುಂದು ತಲ್ಲಿ ಬೇಕಲ್ಲಿ. ಆ ಆರಿಗೆ ಆ ಬಲೂನ್ಗೆ ಗಾಳಿ ಉದ್ದಿನಾರು ಏರ್ ಆದಿಪ್ಪು ಮಾರ್ರೆ ಅದು ಬಲೂನ್ ತುಪ್ಪರ ಮಾರ್ರೆ ಬಲೂನ್ ಹಂಚ್ಕೊಂಡು ಬಲೂನ್ ಬರ್ತದೆ. ಬಿಡಿ ಬಿಡಿ ಇನ್ನೊಮ್ಮೆ ಬಿಡಿ. ವಾಡಿ ಇರ್ತಾರೆ ವಾಡಿ ಇರ್ತಾರೆ. ಏ ಒಂಜಿ ಒಬ್ಬನ ಏ ಒಂಜಿ ಒಬ್ಬನ ಒಂಜಿ ಒಂಜಿ ಬೋಯ ಪೋಯ್ ಪೋಯ್ ಪೋಯ್. ಮುಲ್ಪ ಒಂಜಿ ವಿಶೇಷ ದಾದ ಪಂಡ ಒಂಜಿ ವಿಮಾನ ಉಂಡು ಮುಲ್ಪ ಬತ್ತನ ಅವು ಏಪಣ ಬತ್ತುಂಟು ವಿಶೇಷ ಗಾಳಿ. ಬಲೂನ್ಗೆ ಎಷ್ಟು? 10 ರೂಪಾಯಿ. 10 ರೂಪಾಯಿ. ಇದಕ್ಕೆ ಊದುದು ಯಾರು ಮಾರ್ರೆ? ಊದುದು ಯಾರು ಮಾರ್ರೆ? ಪಂಪಿಂದ. ಪಂಪಿಂದ ಪಂಪ್ ಯಾವ ಪೆಟ್ರೋಲ್ ಪಂಪಿಂದ? 10 ರೂಪಾಯಿಗೆ ಪಂಪ್ ಎಲ್ಲ ಕೊಡ್ತೀರಾ? ವಿಶಲ್ಲ. 10 ರೂಪಾಯಿ ಪಂಪ್ ಪೂರ ಕೊಡ್ತೀರಿ. ಇದರಲ್ಲಿ ಒಬ್ಬ ಗಾಳಿ ಹಾಕಿದ್ರೆ ಎಷ್ಟು ಗಂಟೆ? ಅಲ್ಲ, ಇದರಲ್ಲಿ ಈಗ 5 ರೂಪಾಯಿ ಗಾಳಿ ಇಲ್ವಾ? 5 ರೂಪಾಯಿ ಗಾಳಿ ಉಂಟಲ್ಲ, 5 ರೂಪಾಯಿ ಕೊಡ್ಬೋದಾ? ಅಲ್ಲ, ಇದಕ್ಕೆ ಪಂಪ್ ಕೊಡ್ತೀರಾ? ಇಲ್ಲ ಗಾಳಿ ಹೋದ್ರೆ? ಗಾಳಿ ಹೋದ್ರೆ ಇದಕ್ಕೆ ಊದಲಿಕ್ಕೆ ಒಂದು ಒಂದು ತಿಂಗಳು ಇದೇ ಕೊಡ್ತೀನಿ, 500 ರೂಪಾಯಿ ಕೊಡಿ. ಅಲ್ಲ, 500 ನಮ್ಗೆ ರೂಪಾಯಾ? ನಮಗೆ ತಕೊಂಡು ಹೋಗ್ಲಿಕ್ಕೆ ಇದೆ, ಇದನ್ನು ಮುದ್ದೆ ಮಾಡಿ ಕೊಡ್ಬೇಕು. ಮುದ್ದೆ ಮಾಡಿ ಅಂದ್ರೆ ಮುದ್ದೆ ಮಾಡಿ ಅಂದ್ರೆ ಅವನು ನಮ್ಮ ನಮ್ಮ ಬಲೂನು ವ್ಯಾಪಾರಿ ಒಬ್ರು ನಮ್ಗೆ ನೆಕ್ ಗಾಳಿ ಉದ್ಯಾರ ಸಾಧಾರಣ ಮುಪ್ಪು ಒಂಜಿ ಮೂಜಿ ತಿಂಗಳು ಬೋಡವು ಗಾಳಿ ಉದ್ಯಾರಗೆ ಬೊಕ್ಕ ಒಂದು ನಮ್ಮ ಸಂಚಾರಿ ಸ್ಟುಡಿಯೋ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ವಿಡಿಯೋ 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 ಬೇರೆ ಮಲ್ಪಾಡ್ ಮಾರೆ ಪೋಯ್ ನಮ್ಮ ವಿಡಿಯೋ ಅಪ್ಲೋಡ್ हमारा bell button. Okay, thank you. ಕೈ ಕೊಡು. ಜಸ್ಟ್ ಏತ್ ಮಾರ್ಕೆಟ್ ಇರುವ ತೆಲ್ಮ ಮಾರ್ಕೆಟ್ ಪಾಸ್ ಐನೆ ಅಂಚ ಬುಕ್ಕುನೆ ಹಿಂದಿ ಕಾಜಂ ಬೈ. Let's go ನಾವು. ಒಂದು ಬಲೆ ಚರ್ಮುರಿ ಚರ್ಮುರಿ ಚರ್ಮ ಖಾಲಿ ಅದನ್ನು ಮಾರ ಚರ್ಮ ನಿಜ ಉಂಡು ಚರ್ಮುರಿ. ಐದು ಆಡೆ ಬೋದು ಇನ್ನು ಮೈನ್ ಆಡೆ ಬೋದು. ಸ್ವೀಟ್ಗಾರ ಬಳ್ಳೆ ಬಳ್ಳೆ ಬಳ್ಳೆ. ಮಾಡುವರ ಅಂದ ಅರೆ ಗೊತ್ತುಂಡ ಅಂದೆ ಆಯ್ ಗೊತ್ತು. ಅಂದೆ I ಸುರುಗು ಸ್ವೀಟ್ ಕಾರ್ನ್ ಬಿಸ್ನೆಸ್ ಇತ್ತು. ಪಾಡ್ಲೆ ಪಾಡ್ಲೆ. ಸ್ವೀಟ್ ಕಾರ್ನ್ ಸ್ವೀಟ್ ಕಾರ್ನ್ ಮಾಡ್ತಾನ. ಬೇರೆ ನೆಲ್ಲ ಹಿಡಿದಾರಿ. ನೆಕ್ಸ್ಟ್ ಈ ಅಂಗಡಿ ಪಾಡೋದೊಂದುಲ್ಲೆ ಕಾಲೇಜ್ ಪೂರ ಬುಡ್ತು ಬೊರ್ಚಿನಾನೆ ಎಂಕ್ ಭಯಂಕರ ಲಾಸ್ ನನ್ನ ಈ ಅಂಗಡಿ ಪಾಡೋದೊಂದುಲ್ಲೆ ಫುಲ್ ಲಾಸ್ ಎಂಕ್ ಈ ವರ್ಷ ಅಂಚ. ಅಂಜನ ದೊಂದಿ ಬತ್ತೊಂದು ಇಲ್ಲ ಅಲ್ಲಿ ತಾರಂಜಿ ಸೇವೆ ಇಡೀ ದಿನ ದೊಂದಿ ಸೇವೆ. ನಮ್ಗೆ ಅಂಗಡಿ ಬಾರಿ ದೊಂದಿ ಸೇವೆ. ಲಕ್ಷ ದೀಪ ಬತ್ತದ ಮೂಲ ಪಾಡ್ದೇರಿ. ಐನು ಮಿತ್ತದು ಒಳ್ಳೆ ಕಣದು. ತುಂಬ ಅಂಗಡಿ ಇತ್ತೀರಿ ಮಸ್ತ್ ಲಾಸ್ ಆಯ್ರ ಪಾಪ. ಬೊಂಡು ರೊಟ್ಟೆ ಮಾಡ್ತೀನಿ ಬೊಂಡು ರೊಟ್ಟೆ ಹಾಕ್ತಾನೆ. ಆಯ್ ಫಾಲೋ ಅಂತೊಂದು. ಅಂದ ಅಂದ ಅಂದೆ ಆಯ್ ದಾಯಂದು ಗೊತ್ತಿಜ್ಜಿ. ಆಯ್ತು ತೂವನ್ಲೆ ಅವನು. ಅವ್ರ ಹುಡುಗನ ಆಕಿನ ಜಪ್ಕೊಂಡ್ ಬರಾಕತ್ತಿಲ್ಲ. ನಮ್ಮ ಪಿರಾವಡೆ ಯಾರೊಂಜಿ ನಮ್ಮ ಮುಂಚಿನ ಗೊತ್ತಿಲ್ಲ ಏರೆಲ್ಲ ಪನೊಡ್ಚಿ ಜನ ಪೋಲ ಮಾಡಿ ತುಂಡು ಎಕ್ಕಾಡು ತಿಂದು ಪೋಲ ಮಾಡಿ ತುಂಡು ಯಾನು ಎಂಚಿನ ಮಾರ ಇಂಕ ಪೋಡಿಗೆ ಒಂದೊಂದು ಮಾರ್ರೆ ಈ ಜನ ಈ ಜನ ಫಾಲೋ ಮಲ್ತೊಂದುಂಡು ಏರಣ್ಣ ತಿಕ್ಕಿಲ್ಲ ಕೆತ್ತನೆ ಗುಳ್ಳಲ್ಲಿ ಸೂಪರ್ ಅಂಗೆ ಇಂಕ ಬಿಚ್ಚು ಎಕ್ಕದ ಈ ಜನ ಎಂಕ್ಲೇನು ಫಾಲೋ ಮಲ್ತೊಂದುಂಡು ನಮ್ಮ ಸುರುಕು ಬಂಜಿ ಗೊಂಜಿ ಪಾಡೋಣ ನಂಗೆ ಕೆತ್ತನೆ ಗುಳ್ಳಲ್ಲಿ ನಮ್ಮ ಸುರುಕು ನಮ್ಮ ಒಂಜಿ ಬಂಜಿ ಗೊಂಜಿ ಪಾಡೋಣ ಕಂಚಿ ಕೊಡ್ಲೆ ದಾಯಿ ಬಣ್ಣ ನಮಕೊಂಜಿ ಟ್ಯಾಟು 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 ಬಡಗನ ಎಷ್ಟಣ್ಣ ಟ್ಯಾಟು ಸೂಪರ್ ಮಂಡ್ಯ ಪಾಡ್ರಂಡ ಟ್ಯಾಟು ಪಾಡ್ರಂಡ ಸೂಪರ್ ಟ್ಯಾಟು ಪಾಡೋಣ ಐಜಿ ಟ್ಯಾಟು ಇದೆಲ್ಲ ಟ್ಯಾಟು ಎಲ್ಲ ರೇಟ್ ಸೇಮ್ ರೇಟ್ ಎಷ್ಟು ಇದಕ್ಕೆ 200 300 400 600 700 800. ನಮಗೆಲ್ಲ ಯೂಟ್ಯೂಬರ್ಸ್ಗಳಿಗೆಲ್ಲ ಡಿಸ್ಕೌಂಟ್ ಇಲ್ಲ. ನಮಗೆ ಯೂಟ್ಯೂಬರ್ಸ್ ಕಮ್ಮಿ ఆయన ఆయనకి మీ టాಟಾ ಪಾಡ್ಬಾರ ಏನಾಗಬೇಕು ಬೇನ ಹುಡುಗನ ಬೇನ ಏನಾಗ್ಬೋದು ಪಾಡ್ರಣ್ಣ ಪಾಡ್ಬಾರ್ದು ಚೂರು ಇಂಕು ಇಸೋತನ ಬೇನ ಎರಲ್ಲಿ ಪಾಡ್ಬೈ ಜನ ಒಟ್ಟಾರೆ ಬೇನ ಎರಲ್ಲಿ ಒಣಸ್ಕೊಂಡ್ಬನ್ನೇ ಬರ್ತಾನೆ ಅವ್ನು ಓಲ್ ಓಲ್ ನಮ್ಮ ಊರ್ಲ ಟ್ಯಾಟು ಫುಲ್ಲು ಟ್ಯಾಟು ಬಾಡಿ ಇಂಚು ಬತ್ತಲೆ ನಂದಂದೆ ಮೂಲುಲ್ಲೆ ಎಕ್ಕಡ್ದು ಇಂಚು ಬತ್ತಲೆ. ನಮಸ್ತೆ ನಮಸ್ತೆ ಬಂಧುಗಳೇ, ನೋಡಿ ಯುವ ಸಮುದಾಯಕ್ಕೆ ನಾನೊಂದು ಏನು ಹೇಳ್ತೇನೆ ಅಂದರೆ ಈ ಟ್ಯಾಟೋ ಅನ್ನುವಂಥದ್ದು ಹಾಕ್ಬೇಡಿ. ಯಾಕೆಂದರೆ ಜಾಬಿನಲ್ಲಿ ಯಾಕೆಂದ್ರೆ ಪ್ರಾಬ್ಲಮ್ ಆಗುತ್ತೆ. ಬಂಧುಗಳೇ ಬಂಧುಗಳೇ, ಯಾನ ಯುವಕರೆಡ ಪನ್ಪುನದಾದ ಪಂಡ ಈ ಟ್ಯಾಟೋ ಪನ್ಪುನವು ಪಾಡೋರ್ಚಿದೆ ಪಂಡ ನಿಕ್ಲೆಗ್ ಜಾಬ್ಗೂ ಖಂಡಿತವಾದಲ ಒಂದು ಕಷ್ಟ ಉಂಡು. ಅಂಚಾದ ಒವೇ ಒಂಜಿ ಜಾಬ್ ಗೌರ್ಮೆಂಟ್ ಜಾಬ್ಗೂ ವೈಕಲ ಐಕ್ ಪ್ರಾಬ್ಲಮ್ ಉಂಡು. ದಯಮಲ್ತದ ಟ್ಯಾಟೋ ಪನ್ಪುನ ಒಂಜಿ ಪಾಡೋರ್ಚಿ ನಿಕ್ಲೆ ಸೈಡ್ ಸೈಡ್ ಆರು ಅಂಚ ಬಂಡೆ ರತೆ ಏನೊಂಜಿ ಪನ್ಪು ನಿಕ್ಲೆಗ್ ಇಂಚಿನ ಬಂಡ ಈಗಲೂ ಡ್ಯಾನ್ಸ್ ಕ್ಲಾಸ್ ಡ್ಯಾನ್ಸ್ ಕ್ಲಾಸ್ ಸೇರೋಡ್ಚಿ ಕೈಕಾರಿ ಬೋಳಿ ನಿಗ್ಲಿಲ್ಲ ಆ ಅಂಚ ಬಂಡದ ಕುಳ್ಳು ನಾಯಕ ಬೇರೆ ಓಡ್ಚಾಗ ಈ ಜನತ ಪೂರಕ್ಕೆ ಏನು ಓಡ್ಚಿ ಮಾರ ಈ ಜನತ ಪೂರಕ್ಕೆ ಆ ಒಂದು ಆ ಜನ ಡ್ಯಾನ್ಸ್ ಕ್ಲಾಸ್ ಆ ಜನ ಮರ್ಯಾದೆ ಮಾರ್ರೆ. ಒಂಜಿ ಪಾತೆರ ಅಂತ ಇತ್ತೆ ಜಾಬ್ ಮಾನ್ಸೇರ್ ಏರೆಗಳ ತಿಕ್ಕುಜಿ ತಿಕ್ಕುಜಿ ಆ ಜನ ಗೊತ್ತುಂಡ ಆ ಜನ ಪಕ್ಕ ಆಡೊಂಜಿ ಮಾರೆ ಡ್ಯಾನ್ಸ್ ಮಾಡ್ತದೆ ತೊಡೆ ಬೋಲಿಂಡಲ್ಲ ಆ ಜನಕ್ಕೆ ಅವು ಮಂಡೆ ಚೇಂಜ್ ಆ ಟ್ಯಾಟೋ ಬಾರ್ದ ನಿತ್ತಿರ ಬಂದು ಜಿತಲ್ಲ ಇಟ್ಟು ತೊಟ್ಟೆ ಮೂಲು ಪರಿಂಡೆಲ್ಲ ತೊಂದರೆ ಜಾನ ಎಂಚಿನ ಮಾರ ಏತು ಜನ ಮಾರ ಟ್ಯಾಟು ತಗಲು ನಮ್ಮ ಉಲ್ಟೆ ಸೋಕ್ ಸೋಕ್ ಟ್ಯಾಟು ಮಾಡುವ ಅಲ್ಲಿ ಬರ್ತಿ ಮನಸ್ಸು ನಾಮ ಅಲ ಬರ್ಚಿ ಬಡಾತ್ ಜಾನ ಆಗ್ಲೇ ಬಲಸನ ಗೆಡ್ಡೆ ಆಪುಜಿ ತಿಂದು ಜನ ಬುಕ್ಕ ಎಂಕ್ ಇತ್ತೆ ಬಂಜಿಗೆ ಪಾಡ್ರ ಪೋಂದುಲ್ಲ ದಯಪಂಡ ಎಂಕ್ಲೆ ವೀಡಿಯೋ ಮಲ್ಪೊಡು ನಾನು ಬಂಜಿಗೆ ಪಾಡ್ದೆ ಆವಡತ್ತೆ ಅಂಚಾತೆ ವೀಡಿಯೋ ಮಲ್ಪೆರಗೆ ನನ್ನೆಲ್ಲ ಒಂಚೂರು ಪೊರ್ತದೆ ತನ್ವ ಮನಸ್ಸು ಉಂಡು ನಂಬುದ ಹಾ ಅಲ್ಲಿ ಅಲ್ಲಿ ಕೇಂದ್ರ ಯಕ್ಷಗಾನ